ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಜೆಂಜಿ ಬಾಕ ತೌತೆದ ಕಜಿಪು ಅವೇನು ಎಂಚ ಮನ್ಪುನಿ ಪಂದು ತೂಕನೆ ಬಲೆ ಇತ್ತ ಐಕ ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿ 10 ಕುದ್ಯ ಮುಂಚಿ 15 ಕೊತ್ತಂಬರಿ 2-3 ಚಮಚ ತಾರೈ 1 ಕಪ್ಪು ಮಂಜಲ್ದ ಪೊಡಿ ಅರ್ಧ ಚಮಚ ಪುಳಿ 1 ನೀರುಳ್ಳಿ 1 ಟೊಮೆಟೊ 1 ಬೆಳ್ಳುಳ್ಳಿ 4 ಎಸಳು ಜೀರಿಗೆ 1/4 ಚಮಚ ಒಂತೆ ಮೆತ್ತೆ ನನೊಂಜಿ ಪ್ಯಾನ್ ದೀದ ಈಕ ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚಾಯಿನಾಕ ಉದ್ದ ಮುಂಚಿಲ್ನ ಕುದ್ದೆ ಮುಂಚಿಲ್ನ ಪೊದ್ಪೆರೆ ಪಾಡ್ಗ ಇತ್ತ ನಾನು ಐಕು ಕೊತ್ತಂಬರಿನ ಪಾಡ್ಗ ನಾನು ಅವೇನು ಒಂತೆ ಪೊರ್ತು ಪೊದುಪುಗ ನಿಕ್ಲೆ ಮುಂಚಿ ಜಾಸ್ತಿ ಆಪುಂಡು ಪಂಡ ಒಂತೆ ಕಮ್ಮಿ ಪಾಡ್ಲೆ ಇತ್ತ ಮೆತ್ತೆ ಪಾಡಿಯೇ ಜೀರಿಗೆ ಪಾಡೊಂದುಲ್ಲ ಇತ್ತ ಅವೆಲ್ಲ ಒಂತೆ ಪೊದುಪುಗ ದೆನ್ ಮಾತ ಪೊತ್ತುದ ಏನೇ ನನ್ನ ಬೆಳ್ಳುಳ್ಳಿನ ಪಾಡ್ಗ ಅವೆಲ್ಲ ಒಂತೆ ಪೊದುಪುಗ ಮಾತೆಲ್ಲ ಪೊತ್ತುದ ಏನೇ ಗ್ಯಾಸನ್ನು ಆಫ್ ಮನ್ಪುಗ ಒಂದೇನು ಚೌಲಿ ಏರೆ ಬುಡ್ಕ ನನೈತೆ ತೌತೇನು ಬೆಯ್ಯರೆ ದೀಕ ತೌತೆಗೆ ಏತು ಬೋಡು ಪಂದು ನೀರು ತೂದು ಪಾಡ್ನಾಂಡು ಫಸ್ಟ್ ತೌತೇನು ಬೇಯ್ಪೋಡು ಐಕೆ ಏತು ಬೋಡು ಪಂದು ನೀರು ತೂದು ಪಾಡ್ನಾಂಡು ತೌತೆ ಬೆಯ್ಯೊಂದು ಬತ್ತಿನಂಚನೆ ಜೆಂಜಿನ ಪಾಡ್ನಾಂಡು ನೀರನ್ನು ಮಸ್ತ್ ಪಾಡ್ನ ಬೊರ್ಚಿ ಬಕ ಅರೆಪು ದೆತ್ತದೈನೆ ಐತ ನೀರನ್ನ ಪಾಡ್ರಂಡು ಇತ್ತ ನೀರುಳ್ಳಿ ಪಾಡಿಯೆ ಟೊಮೆಟೊ ಪಾಡಿಯೆ ನಾನು ಅವೇನು ಮಾತ ಮಿಕ್ಸ್ ಮನ್ಪುಗ ಇತ್ತ ಮುಚ್ಚಳ ಮುಚ್ಚಿದು ಬೇಯರೆ ಬುಡ್ಕ ಒಂದು ಬೇಯ್ತಿನೇಟ ನನ್ನ ಕಡೆಯರೆ ಪಾಡ್ಗ ಪೊತ್ತು ದಿನ ಮುಂಚಿ ಕೊತ್ತಂಬರಿನ ಪಾಡೊಂದುಲ್ಲ 1 ಕಪ್ಪು ತಾರೈ ಪುಳಿ ಮಂಜಲ್ದ ಪೊಡಿ ನೇನು ಮಾತ ಏತು ನೀರು ಬೋಡು ಪಂದು ತೂದು ಕಡೆಯರೆ ಪಾಡ್ಗ ಇತ್ತ ನನ್ನ ತೌತೆ ಬೇಯ್ತನ ಪಂದು ತೂಕ ತೌತ ಅರ್ಧ ಬೇಯೊಂದು ಮನ್ನಾಗ ಐಕ ಜೆಂಜಿನ ಪಾಡೋಡು ತೌತ ಇತ್ತ ಅರ್ಧ ಬೇಯ್ತದುಂಡು ಐಕ ಜೆಂಜಿನ ಪಾಡ್ಗ ಇತ್ತ ನಾನು ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ ಜೆಂಜಿ ಬೇಗ ಬೇಯ್ಪುಂಡು ಐಕ ಬೋಡದವಿನಿ ಇತ್ತೆ ಪಾಡ್ನಿ ಇತ್ತ ನಾನು ಮುಚ್ಚಳದೆತ್ತದು ತೂಕ ಜೆಂಜಿ ಬೇಯ್ತದುಂಡು ನನ್ನೈತ ಅರೆಪುನ ಐಕ ಪಾಡ್ಗ ಅರೆಪುನ ಐಕ ದೆತ್ತೊಂದುಲ್ಲ ಏತು ಬೋಡು ಪಂದು ನೀರ್ನು ತೂದು ಪಾಡ್ನಾಂಡು ನೀರು ಪಾಡ್ನೆ ಅವೇನು ಮಾತ ಸರಿಟ್ ಮಿಕ್ಸ್ ಮನ್ಪೊಲಿ ದಪ್ಪ ಬೋಡಾಂಡ ದಪ್ಪ ದೀಲೆ ನೀರು ಬೋಡಾಂಡ ನೀರು ದೀಲೆ ಇತ್ತ ಉಪ್ಪು ಪಾಡೊಂದುಲ್ಲ ಕಲ್ಲುಪ್ಪು ಪಾಡೊಂದುಲ್ಲ ಇಕ್ಲೆಗೆ ಏತು ಉಪ್ಪು ಬೋಡು ಬಂದು ತೂದು ಪಾಡ್ಲೆ ಇತ್ತ ನಾನು ಲಿಡ್ ಮುಚ್ಚಿದು ಒಂತೆ ಬುಡ್ತು ಬೇಯರೆ ಬುಡ್ಕ ನನ್ನೆತ್ತ ಲಿಡ್ ಓಪನ್ ಮಂತು ತೂಕ ಕಜಿಪು ಕೊದ್ಯೊಂದುಂಡು ಕಜಿಪು ಆತುಂಡು ಎಂಚುಂಡು ಪಂದು ಕಮೆಂಟ್ ಮಂತದ ಪಲ್ಲೆ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪೋಚಿ ಥ್ಯಾಂಕ್ ಯು.